ಹಾಯ್, ಸೊಲ್ಮೆಲ್ ಮಾತೆರೆಗ್ಲ, ಎಂಚೊಲ್ಲರ್ ಮಾತೆರ್ಲ? ಇತ್ತೆ ಯಾನ್ ಬಯ್ಯಗ್ ವ್ಲಾಗ್ನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇತ್ತೆ ನಾನು ಚಾ ಪರ್ಕ ಪಂಡದು ಚಾ ಪೂರ ಹಿಡ್ದು ರೆಡಿ ಮಲ್ಪುನಾಗ ತಿಂಡಿ ಪೂರ ಖಾಲಿ. ಬೊಕ್ಕ ಕೋಡೆ ಮುರಾಣಿ ಪತ ಬತ್ತನ ಕಾರ್ನ್ ಉಂಡು, ರಡ್ಡ್ ಜೋಲ ಪತ ಬತ್ತ, ಇಡೀ ಜೋಲ. ಐನ ಕೊನತ್ತದು ಇತ್ತೆ ಅಚ್ಚು, ಶ್ರೇಯು, ಯಾನ್ ಪೂರ ಸೇರಿದೆ ತೊಲ್ಲುದು ಇತ್ತೆ ಅವ್ಲು ಬೈಯರದು ಇರ್ದೆ. ಕೋಡೆರ್ದು ಬೊಕ್ಕ ಐನು ಮುರಣಿ ಪತ ಬತ್ತಿ ಬೊಕ್ಕೊಂಡತ್ತ ಜೋಕ್ಲ ಒಂಜೇ ಜಾತಿ ಅಮ್ಮ ಸ್ವೀಟ್ ಕಾರ್ನ್ ಏಪ ಮನ್ಪುನ, ಸ್ವೀಟ್ ಕಾರ್ನ್ ಏಪ ಮನ್ಪುನ ಅಂದನೇ ಕೇನೊಂದುಲ್ಲೆರ್. ಅವಿದ ತಿನಂತ ಅಕ್ಲಿಗೆ ಸಮಾಧಾನ ಇಜ್ಜಿ. ಐನ ತೊಲ್ಲುದು ಇಂಟ್ಲ ನೀರು ಪಾರ್ದು ಬೈಯರದು ಇರ್ದೆ. ಬೊಕ್ಕ ನೆಕ್ ಚೂರು ಬಟರ್ ಮಸಾಲ ಪೂರ ಪಾರ್ದು ಮಿಕ್ಸ್ ಮಲ್ತದು ಬೊಕ್ಕ ಚಾ ಪರ್ಪುನ. ಚಾಲ ಅರತ್ತುಂಡು, ಅವಳು ನಂಚನೆ ಉಂಡು. ನಾನೊಂಜಿ ಕಜಿಪು ಆವಡತ್ತೇನ, ಕಜಿಪು ಕಣಿಲೆ ಉಂಡು. ಕಜಿಪು ಇಡೀ ಕಣಿಲೆ ಎತ್ತು, ಪ್ಯಾಕೆಟ್ ಕಣಿಲೆ. ತೊಟ್ಟೆಡ್ ಪಾರ್ದು ಪ್ಯಾಕ್ ಮಲ್ತಿತ್ತೇರು. ಶೋಪ್ ಐನ್ ತೆಲುಗು ಮೂಡ್ದು ಒಂಜಿ ಈದಿತ್ತು ಮಲ್ಲ ಪ್ಯಾಕ್ ಮಲ್ತಿತ್ತೇರು. ಅವಿಡು ಏತಿತ್ತು ನಿಂಗೆ ಗೊತ್ತುಜ್ಜಿ. ಒಂಜಿ ಪ್ಯಾಕ್ ಕಜಿಪು ರೂಪಾಯಿ ಅಂಚೆ ರಡ್ಡ್ ಪ್ಯಾಕ್ ತೊಂಡೆ. ಇತ್ತೆ ಕಣಿಲೆ ಪೂರ ಮಸ್ತ್ ಅಪರೂಪ ಅತ್ತ. ಎಂಕ್ ಸತ್ಯ ತೂದು ಮಸ್ತ್ ಖುಷಿ ಆಂಡ್. ಬೊಕ್ಕ ರಡ್ಡ್ ಪ್ಯಾಕ್ ತೊಂಡೆ ಇಪ್ಪಡ ಪಂಡದ. ಬೇರೆ ಪಂಡಿರು, ಒಂಜಿ ಪ್ಯಾಕ್ ಯಾರ್ದ ಮರ ಇದು, ಬೊಕ್ಕ ಚೂರು ಮಿಕ್ಸ್ ಪಾಡ್ದೋಲೆ ಆನಂದ್. ಅವು ಪನ್ಪುನ ಒಂಜಿ ಪ್ಯಾಕೆಟ್ ಒಂಜಿ ಈತ ಉಂಡು, ಅವು ಬೈತು ಪೂರ ಆದ್ರೆ ಈತ ಉಕ್ಕದಾಯ್ತು ಉಂಡು. ಐಟ್ ಏತ್ ಮಿಕ್ಸ್ ಮಾಡಿಟ್ಲ ಮಂತಿ ಬೊಕ್ಕ ಮಧ್ಯಾಹ್ನ ಕತ್ತಲೆ ರಡ್ಡ್ ಪೊರ್ತುಗಳನ್ನ ಅವಡು. ಬೊಕ್ಕ ಒಂಜೇ ಪೊರ್ತುಡು ಮುಗಿಡ ನಮ್ಕಲ ಬೇಜಾರು ಆಪುಂಡು. ಕತ್ತಲೆ ಕೂಡ ಹೊಸ ಚೂರು ಜಾಸ್ತಿ ಇತ್ತು, ರೆಡ್ ಎತ್ತು ನೆಡ್ ಎತ್ತು ಆಪುಂಡು. ಯಾನ್ ಬೊಕ್ಕ ಏಪಲ ಅಂಚನೆ ಜಾಸ್ತಿ ರಡ್ಡ್ ಪೊರ್ತುಗು ಒರೋಣೆ ಕಚ್ ಮಲ್ಪ. ಇತ್ತೆ ಮಧ್ಯಾಹ್ನ ಮಲ್ತನ ಮಧ್ಯಾಹ್ನಗ್ಲ ಕತ್ತಲೆಗ್ಲ ಬರ್ಪುಲೆಕ ಮಲ್ಪೆ. ಒರಿಟ ಎಲ್ಲ ಬೊಲ್ಪುಗ್ಲೆ ಇಪ್ಪುಡು, ತೊಂದರೆ ಇಜ್ಜಿ. ಜಿತೇನ ಶಾಪ್ ಪೋಪುಂಡ ಪೂರ ಮಧ್ಯಾಹ್ನಗ್ ಕತ್ತಲೆಗ್ ಪೂರ ಮಲ್ತ್ ಇರ್ದು ಪೋಪೆ. ಬೊಕ್ಕ ಶಾಪ್ ಪೂರ ಇಜ್ಜಾಂಡ ಎಂಕ್ ಮಧ್ಯಾಹ್ನಗ್ ಬೇತೇನೆ, ಕತ್ತಲೆಗ್ ಬೇತೇನೆ, ಅಂಚ ಸ್ಪೆಷಲ್ ಸ್ಪೆಷಲ್ ಮಲ್ತ್ ತಿಂತೊಲಿ. ದುಂಬು ಮಲ್ತೋ ಇತ್ತೆ ಶಾಪ್ ಪೋಯರ ದುಂಬು, ಎಂಕ್ ಶಾಪ್ ಮಲ್ಪೆರ ದುಂಬು ಯಾನ್ ಅಪಗ ಮಧ್ಯಾಹ್ನಗ್ ಬೇತೇನೆ ಕಜಿಪು, ಕತ್ತಲೆ ಬೇತೇನೆ. ಬೊಕ್ಕ ಬೊಲ್ಪುಗು ಎಂಕ್ಲೆ ಚಾ ಅಡ್ಡೆ ಪೂರ ಬೇತೆ ಬೇತೆ ತರತ ಮಲ್ತೋ ಇತ್ತೆ. 30 ದಿನಕ್ಕೂ 30 ತರತ ವೆರೈಟಿ ವೆರೈಟಿ ತಿಂಡಿ ಮಲ್ತೋ ಇತ್ತೆ ಬೊಲ್ಪುಗೆ ಚಾಗ್. ಅಂಡ್ ಆ ಶಾಪ್ ಪೋಯಿ ಬೊಕ್ಕ ಪೂರ ಸ್ಟಾಪ್ ಅಂಡ್. ದಾಯೆ ಪಂಡ ಶಾಪ್ ಪೋನಾಗ ಬೊಲ್ಪ ಬೇಗ ಲಕ್ಕೊಡು, ಲಕ್ಕದಿನ ಇಲ್ಲದ ಒಂದು ಪೂರ ಬೇಲೆ ಆದ್ ಬೊಕ್ಕ ಶಾಪ್ ಪೋಡು. ಶಾಪ್ ಪೋದು ಬತ್ತದ ಕೂಡ ಐನೊಟ್ಟು ಗುಟ್ಟಿಗೆ ವೀಡಿಯೋ ಮಲ್ತ ನೋಡು, ಎಡಿಟ್ ಮಲ್ಪೋಡು, ಒಂಚೂರು ಕಷ್ಟ ಆಪುಂಡತ. ಕೈಡ್ ಬೊಕ್ಕ ಲಾಕ್ಡೌನ್ ಅಂಡತ. ಲಾಕ್ಡೌನ್ ಆಯಿ ಬೊಕ್ಕ ಎಂಕ್ ಬೋರ್ಡ್ ಐನಂಚಿನ ಐಕ್ ದಾದ ಸಾಮಾನ್ ಪೂರ ಬೋರ್ಡ್ ಆಪುನ ಪೂರ ತಿಕ್ಕೊಂದಿಜ್ಜಂಡ್. ಇತ್ತೆ ಬೊಲ್ಪು ರಾತ್ರಿ ಯೋಚನೆ ಅನ್ಪುನ, ಎಲ್ಲ ಎಂಚಿನ ಮಲ್ಪುಗ, ಎಲ್ಲ ಎಂಚಿನ ಅಡ್ಡೆ ಮಲ್ಪುಗ, ಸರಿ ಐನೆ ಮಲ್ಪುನ. ಇತ್ತೆ ಮಲ್ತನೇ ಮಲ್ಪೆ ಅಡ್ಡೆಯಾನ ನನ್ನ ತೋಡು. ನಾನೈತೆ ವಾಪಾಸ್ ದುಂಬುದಲಿಕ್ಕೆ ನಾ ಟೈಮ್ ಟೇಬಲ್ ಒಂಜಿ ಉದ್ದಾಗ ಬರೆದಿರೋಡು, ಒಂಥರ ಖುಷಿ ಆಪುಂಡು. ಅಂಚ ಉದ್ದ ಬರೆದಿಟ್ಟ ಈತ್ ಕೊಡ್ತು ಲಕ್ಕೊಡು, ಈತ್ ಕೊಡ್ತು ಈತದ ಬೇಲೆ ಆವಡು, ಇಂಚ ಇಂಚ ಆವಡು, ಇನ್ನು ಇಂಚ ಇಂಚಿನ ಅಡ್ಡೆ, ಇನ್ನು ಇಂಚ ಇಂಚಿನ ಕಜಿಪು ಅವು ಒಂಥರ ಖುಷಿ ಆಪುಂಡು ನಮ್ಗೆ. 30 ದಿನಕ್ಕೂ 30 ಥರದ ವೆರೈಟಿ ವೆರೈಟಿ ಕಜಿಪು, ವೆರೈಟಿ ವೆರೈಟಿ ಬೊಲ್ಪುಗು ತಿಂಡಿ ಅಂಚ ಪೂರ ಮಸ್ತ್ ಖುಷಿ ಆಪುಂಡು. ಜೋಕ್ಲೆಗ್ಲ ಖುಷಿ ಆಪುಂಡು, ನಮ್ಕ್ ಇಲ್ಲದಾಗ್ಲಿ ಮಾತ ಖುಷಿ ಆಪುಂಡು. ಅಂಚ ಪೂರ ಮಲ್ತೋಯ್ತೆ ದುಂಬು. ತೂಕ, ನೆಕ್ಸ್ಟ್ ಅಂಚನೆ ಕಂಟಿನ್ಯೂ ಮಲ್ಪರ ಆಪುನ ತೂಕ. ಮುಖ ವಿಷಯದಾದ ಪಂಡ ಕಣಿಲೆ ಮುರಣ ಬತ್ತನೆ ಪೇಟೆ ಹಿಡ್ದು ಬನ್ನಗ ಇತ್ತೆ ತೊಲೆ ಕಣಿಲೆ ನೀಡು ಪಾಡ್ದಿಡ್ದೆ. ಒಂದಿತ್ತೆ 3 ದಿನ ಅಂಡೆ ನೀಡು ಪಾಡ್ದಿಡ್ದು. ಯಾನ್ ಕಣಿಲೆ ಕೈ ಮಂತೆ ಇಪ್ಪಂದು ನೆನ್ನ ಪೂರ ಇಂಕ ಆತ್ಮಲ್ಲಂದು ಇಜ್ಜಿ ಆಯ್ತ ಬಗ್ಗೆ. ಬೊಕ್ಕ ಅಮ್ಮ ಶೋಕ್ ಮನ್ಪಿರು ಕಜಿಪು ಕನಿಲೆದ. ಅಂಚಾದ್ ಯಾನ್ ಎಂಚಿನ ಇತ್ತಿರ್ಲಿಲ್ಲ, ಅಮ್ಮ ಮಂತ್ ನಾನೇ ತಿನ್ನಿರ ಪೋಪಿದೆ. ಒಂದೊಂಜಿ ಬೈ ಚಾನ್ಸ್ ಎಂಕ್ ತೀರ ತಿಕ್ಕನೆ ಇರ್ದ ಅದು ತೊಂಡೆ ಯಾನ್. ಬೊಕ್ಕ ಅಮ್ಮಡ್ಲ ಫೋನ್ ಮಂತ್ಕೇಂಡೆ, ಅಮ್ಮಲ ಪಂಡೇರು ನಂದು ಪೂರ ಪೋಡು. ಅಂಚಾದ್ ಇಂಗೆ 2 ದಿನ ನೀಟ್ ಪಾಡ್ದಿಡ್ಲ, ಬೊಕ್ಕ 3 ದಿನದಾನಿ ಕಜ್ಜಿ ಮಲ್ಪುಲ ಅಂದ್. ಅಂಚ ತೂಲೆ, ಇನಿಕ್ 3 ದಿನ ಅಂಡೆ ನೀಟ್ ಪಾಡ್ದಿಡ್ಲ. ಮುರಾಣಿ, ಕೋಡೆ, ಇನಿ ಸಾಧಾರಣ ಇತ್ತೆ ಒಂಜಿ ಮಾದರಿ ಆದಿಪ್ಪೋವು ನೀರು ಪಾಡು ಪಾಡ್ದು. ಇನಿ ಶೋಕ ಐನ್ ದೆಕ್ಕದು ಒಂಜಿ ಚೂರು ಗಸಿ ಗಸಿ ಜನ ಪಲ್ಯ ಜನ ಮಲ್ಪುಗ. ತೆಂಬೆರಡಕ್ಕೆ ನೋಡು, ಇನ್ನು ಯಜಮಾನ್ರೈತೆ ಅಂಗಡ್ದಂಚಿ ಪೋತೀರು ಆರು ಬತ್ತೊಟ್ಟಿಗೆ ಎರಡಕ್ಕೆ ನೋಡು, ಪಲ್ಯ ಮಲ್ಪುಗನ ಜನ ಗಸಿ ಮಲ್ಪುಗನ ಆರು ಎಂಚಿನ ಪನ್ಪೇರು ಅಂಚ ಮಲ್ಪುನ. ಓಕೆ, ಇದು ಕಜ್ಜಿ ಮಲ್ಪುಗ. ಬೊಕ್ಕ ನನೊಂಜಿ ವಿಷಯ ಪಂಡ್ರೋಣಿಕ್ಲ ಎಂಕ್ ಆಯ್ತ ಪಂಡ ಎಂಕ್ಲಿಲ್ಲಡೆಗೆ ನಾಯ್ದ ಕಿನ್ನಿ ಪತ ಬತ್ತ ಓನು ಕಿನ್ನಿ ಕೋಡೆತ್ ಮುರಣಿ ಪತ ಬತ್ತ. ಎಂಕ್ ಪಣೆರ ಮಾತ್ರ ಸಪ್ರೇಟ್ ಆದೊಂಜಿ ವೀಡಿಯೋ ಮಲ್ಪಕ ಪಂಡದು ಅಂಚನೆ ಬುಡ್ದಿತ್ತೆ ಯಾನ್. ಬೊಕ್ಕ ಆನೆ ಪತ ಬರ್ಪುನ ಆನಿಲ ಎಂಕ್ ವೀಡಿಯೋ ಮಲ್ಪೆರ ಆಯ್ಜಿ. ಆನಿ ದಾದನ ಒಂಜಿ ಚೂರು ಬಿಸಿ ಇತ್ತೆ ಆನಿ. ಯಾನ್ ಬಯ್ಯ ಪತ ಬತ್ತನೆ, ಎಂಕ್ಲ ಬಯ್ಯ ಪತ ಬತ್ತದ. ಬುಕ್ಕ ನಾಯ್ದ ಕಿನ್ನಿ ಬತ್ತಿ ಬುಕ್ಕ ಉಂಡತ್ತ ಇಲ್ಲಡು ಐಕ್ ಗಂಜಿ ಅರೆತ್ ಕೊರ್ಪುನ, ಬುಕ್ಕ ಐಕ್ ಜೆಪ್ಪೆರ್ ರೆಡಿ ಮನ್ಪುನ, ಐನ ಬೆರಿಯೇ ಬಲಿಪುನ. ಈ ಜೋಕ್ಲಂತೂ ಕೈ ಹಿಡ್ದು ಬುಡ್ಪುಜೇರು. ಅಗ್ಲೇಡ ಬೊಬ್ಬೆ ಪಾಡು ಪಾಡ್ದು ಕೈ ಜಪ್ಪ ಅಗ್ಲೆಗ್. ಬೊಕ್ಕ ಅವು ಬಲಿಪ್ಪುನತ ಪಿದೈ ಪೂರ. ಅವು ಗಡಿ ಗಡಿ ಒಂಜಿ ರಡ್ಡ್ ಮಲ್ತೋಂದಿಪ್ಪುಂಡು. ಐನ್ ಕ್ಲೀನ್ ಮನ್ಪೊಡು. ಕುಡಾಗ ಜೋಕುಲ್ಡ ಕೊರ್ದು ಪಿದೈ ಕಡಪುಡ್ನವರ ಕೊರ್ಲು ಗಟ್ಟಿ ತಿನ್ಪದ್ ಬಂಜರ ತಿನ್ಪದ್ ಪಿದೈಲೆ ತಗೋಪುನ ಅಪಗ ಅಲ್ಲ ಪೂರ ಐಕ್ ಒಂಜಿ ರಡ್ಡ್ ಇಂಚಿನ ಮನ್ಪೆರುಂಡು. ಐನ್ ಪೂರ ಮಂತುದು ಜೋಕುಲೆ ತೂಲೈ ಬರ್ಪೆರ್. ಅಂಚಿತೆ ರಡ್ಡ್ ದಿನೊಡ್ದು ಉಲಾಯಿಡೆ ಉಂಡು. ಬೊಕ್ಕ ಉಲಾಯಿಡೆ ಇಂಕ್ಲ ಹಾಲ್ ಉಂಡತ್ತ, ಹಾಲ್ ದಲ್ಪನೆ ಅಚ್ಚುನ ಒಂಜಿ ಗೊಬ್ಬುನ ಟೈರ್ ಉಂಡು. ಐಗ ಕುಂಟು ಪಾರ್ದು ಐಟ್ ಜೆಪ್ಪವೊಂದಿತ್ತ, ಬೆಚ್ಚ ಜೆಪ್ಪೆದುಂಡವು. ಅವು ಇತ್ತೆ ಕಿನ್ನಿ ಅತ್ತೆ, ಅವು ಪಾಪ ಎಲ್ಲೆ ಜೋಕುಲು ಲೆಕ್ಕ ತಾವುಲ ಐಕ್ಲ ದಾದ ಗೊತ್ತಾಪುಂಡು. ಐನ್ ಪಿದೈ ಪೂರ ಜೆಪ್ಪೆರೆ ಇಂಕ್ ಸತ್ಯನ ಧೈರ್ಯ ಇತ್ತೆ ಮಲ ಮಲ ನಾಯಿಲು ಪೂರ ಬರ್ಪ ಮೂಲು ಒಲ ತುಚ್ಚೊಂದು ಪೋಂಡ ಪಂಡದು ಪೋಡಿಗೆ ಆಪುಂಡು. ಅಂಚಾದ್ ಉಲಾಯಿಡೆ ಜೆಪ್ಪವೊಂದಿತ್ತೆ. ಐನ್ ನನ ಇತ್ತೆ ಗೂಡು ಮನ್ಪೆರ ಪಂತ ಐಕೊಂಜಿ ಗೂಡು ಪಂಡ ಅವು ಎಲ್ಲಿ ಆತ, ಅವು ಮಲ್ಲ ಆತಂಡು. ಅವ್ರು ಮಂತೊಂದುಲ್ಲೆರ್, ಯಾನ್ ಕಡೆ ಪೋದಿತ್ತೆ ತೀಯರ ಭಾರಿ ಶೋಕ್ ಆತನ ಮಾತ್ರ. ಮತ್ತೆ ಫಿನಿಶ್ ಆವಡತ್ತೆ ಎಂಚಿನ ಅನ್ಲ ಇನಿ ಎಲ್ಲೆ ಎಲ್ಲೆ ಮುಟ್ಟ ಐನ ಬೇಲೆ ಉಂಡು ಅಕ್ಲೆಗ್. ಫಿನಿಶ್ ಆಯಿ ಬುಕ್ಕ ಗೂಡು ಬರ್ಪುಂಡು ಅತ್ತ. ಗೂಡು ಬತ್ತಿ ಬುಕ್ಕ ಐನ ಅಂಚನೆ ಓಪಂಡ್ ಬುಡೋಡ್ಚಿ ಬಂತೀರ್ ಕಿನ್ನಿ ಆತವು, ಎಲ್ಯ ಕುഞ്ഞಿ ಬಾಲೆ ಆತವುಲ. ಅಂಚಾದ್ ಗೂಡುದುಲೆ ಅಂಚನೆ ಓಪಂಡ್ ಬುಡ್ಪುನ ಬೋರ್ಚಿ ಬಂತೀರ್. ಐಕ್ ಸುತ್ತ ಟಲ್ಪಾರ್ದೆಲ್ಲ ಕಟ್ಟದ ಪೂರ ಬುಕ್ಕ ಗೂಟು ಪಾಡ್ದು ಬುಟ್ಟ ಬುಕ್ಕರ ಕಾಲೇಜಿ ದಾಯ ಪಂಡ ಇತ್ತೆ ಎಂಚಿನ ಗೊತ್ತುಂಡು, ಅವು ಪಿದೈ ಇಡೀ ಪೋಂದಿಪ್ಪುಂಡು. ಎಂಕ್ಲ ಪಿದೈ ಬನ್ನ ಪಿದೈ ಬರ್ಪುಂಡು, ಉಲೈ ಬನ್ನ ಉಲೈ ಬರ್ಪುಂಡು, ರೂಮ್ ಪೋಣ ರೂಮ್ ಬರ್ಪುಂಡು. ಕೂಡ ಅಡಿಗೆ ರೂಮ್ ಯಾನ್ ದಾಯ್ತ ಮಲ್ಪೆರ ಗೊತ್ತಿದೆ ಕಾರ್ದಡಿಡೇ ಬತ್ತದ ಅಂತಂದಿಪ್ಪುಂಡು. ಒಂಜೊಂಜಿ ಪಜ್ಜೆ ಪಜ್ಜೆ ದೀಡ್ನಗಲ ಪೋಡಿಗೆ ಆಪುಂಡು ಕಾರ್ದಡಿಕ್ ಬತ್ತ ನಾಯಿ ಬೂರ್ನ ಬೂರ್ನ ಅಂದ್. ಆರು ಒಂಜಿ 4 ಗಂಟೆಗೆ ಹೊರ ತಿನ್ನರ ಕೊರಟ ಯಾರು ಪಂತೀರು ಏನು 3 ಗಂಟೆಗೆ ಹೊರ ಐಕ್ ಸೋಕು ಚೆನ್ನ ಮಂತದ ಕೊರೊಂದುಲ್ಲೆ. ಅಚ್ಚು ಮುರಣಿ ಗೂಡು ಮಲ್ತೆ ಆಯ್ತಾ, ಆ ಗೂಡುದಲ್ಲೇ ಪೂಜೆ ತಿತ್ತು ಇತ್ತೆ. ಒಂಜಿ ರಡ್ಡ್ ಸತಿ ಕೊನೊದು ಬುಡಿ ಅಲ್ಪ ಇತ್ತೆ ಉಲಾಯೇ ಇತ್ತುಂಡು, ಇಡೀ ದಿನ ಉಲಾಯೇ ಇಪ್ಪುಂಡು. ಅಂಚ ಇತ್ತೆ ಮೆಲ್ಲ ಕೊನೊದು ಅಲ್ಲಿ ಗೂಡುದಲ್ಲೇ ಬುಡಿಯೆ. ಗೂಡುದಲ್ಲೇ ಬುಡ್ಪುಣ್ಣೆ ಐಕ್ ಬಾರಿ ಖುಷಿ ಬೆಚ್ಚ ಉಂಡತ ಏನ ಗೂಡ್ಲ ಉಲಾಯಿ ಪೋದು ಗಟ್ಟಿ ಜೆತ್ತಿತ್ತುಂಡು ಇತ್ತೆ. ಅಂಚಿತ್ತೆ ಯಾನ್ ಪಂಡೆ ಪನ ಪತವಾತನೆ ಜನ ಮುಟ್ಟೆರ ಬುಡ್ಪುಜಿ ಮುಟ್ಟುಡ ಗಡಿ ಗಡಿ ಮುಟ್ಟೋಯ್ತರ ಕೈ ಕುಂಜಾವದು ಒಪ್ಪುಂಡತ. ನೆಕ್ಕಿತ್ತೆ ಟೈಗು ಒಂದು ಪುದರ್ ದೀರ್ದ ಸುಮಾರು ಪುದರ್ ನಾಡ್ಯ ಸುಮಾರು ಪುದರ್ ಏನು ಸರ್ಚ್ ಮಲ್ತೆ ಎಂಕ್ ಒಂಜಿ ಪುದರ್ಲ ಸರಿ ಆಯ್ಜಿ. ಬೊಕ್ಕ ಆರು ಬಂಡೀರು ಮಲ ಮಲ ಕಷ್ಟದ ಪುದರ್ ಅವರ ಬೋರ್ಚಿ ಮಾರ ಇದೆ. ನಮ್ಮ ಮಾಮೂಲ ದೀರ್ನ ಪುದರ ಯಾರು ಜೋಕ್ಲೆಗಳ ಲೆಪ್ಪೆರ ಪುರ ಬಂಗ ಆಪುಂಡ ತಂದು ಅಚ್ಚು ಅನ್ಲ ಸದಾರ ಲೆಪ್ಪೆ ಶ್ರೇಯುಗು ಮಗುರು ನಿಜ್ಜಿ ಕೆಲವು ಪುದರ್ ಅಚ್ಚುಗ್ಲ ಮಗುರುಜಿ. ಅಂಚ ಸುಲಾಬಡ ಒಂಜಿ ಪುದರ್ ದೀರ್ಕ ಬಂಡದು ನೆಕ್ ಟೈಗು ಒಂದು ಪುದರ್ ದೀರ್ದ ಪನಿ ಮಲ್ಲ ಬಡು ತೂಕ ಬುಕ್ಕದ ದಾನ ಪುದರ್ ಚೇಂಜ್ ಮಲ್ಪೆರ ಆಪುಂಡ ಅಂದು. ಇಂತೆ ಸದ್ಯೋಗು ಟೈಗು ಪನ್ಪಿನ ಪುದರ್ ಬಾರಿ ಲಾಯ್ಕ್ ಉಂಡು. ಇಂದು ಬುಗ್ರಿ ಇಂದ ಶ್ರೇಯು ಇತ್ತವು ಶ್ರೇಯುಗ್ಗೆ ತುಲೆ ಕೊಡಂಜಿ ಕುഞ്ഞಿ ಇಂದು ಅಚ್ಚುನ ಕಿഞ്ഞಿಗೆ ಅವು ಪತೋಯ್ತರ ಗಟ್ಟಿ ಜೆಪ್ಪುನ ಏನ ಜಕ್ಕೆಲ್ಡ್ ಗಟ್ಟಿ ನಿದೇರುಂಡು ಎಲ್ಲೆ ಬಾಲೆದ ಲೆಕ್ಕ ಬೆಚ್ಚ ಆಪುಂಡು ಈಗ. ಬೊಕ್ಕ ತಿರ್ತೆ ಬಡ್ದು ಬಿಡುವ ಬ್ಯಾಡ್ ಬೊಕ್ಕ ಐಕ್ ಬೊಕ್ಕ ಅಮ್ಮ ಪಂಡೇರು ಜಾಸ್ತಿ ಜೋಕುಲ ಪತ್ತೆರ ಬುಡೊಡ್ಚಿ ಬೊಕ್ಕ ಈಲ ಜಾಸ್ತಿ ಕೈತಲ್ಲ ಇಪ್ಪೊಡ್ಚಿ ಐನ ಪತೊಂದು. ಬೊಕ್ಕ ಐಕ್ ಅಭ್ಯಾಸ ಆಂಡ ನಿಕ್ಲೆಲ್ಲ ಬುಡ್ದೋಲ ಪೋಂಡ ಬುಲ್ಪೆರ ಶುರು ಮಲ್ಪುಂಡು. ಒಂದು ರಡ್ಡ್ ತರ್ಪೈನ ರಡ್ಡ್ ತರ್ಪೈನ ಅದು ಅವು ಭಾರಿ ಖುಷಿ ಟುಲ್ಲ ರಡ್ಲ ಒಟ್ಟೊಟ್ಟಿ ಗೊಬ್ಬೊಂದು ಮೇಲೆ ಮೇಲೆ ಲಾಗ್ಯು ನೆಂಚಿನ ಭಾರಿ ಖುಷಿ. ಇಂಕ ವೀಡಿಯೋ ಮಲ್ಪೆರ ಆಯ್ಜಿ ಎಂಕ್ ಅಂಚನೆ ಇತ್ತೆ ಯಾನ್ ಎಂಕ್ಲ ಪತ ಬತ್ತದ ನಾಯ್ದಕಿನಿ ಆನಿ ನಾಯ್ದಕಿನಿ ಪೂರ ಇಂಚ ಗೊಬ್ಬೊ ಐತದ ಆಯ್ತ ಮಂತೋಯ್ತ ಮನ್ಪುನ ನಿಕ್ಲೆ ಇತ್ತೆ ಜಸ್ಟ್ ತೋಜವೆ ನಿಕ್ಲೆ ಪೊತ್ತು ಒಂದ್ ಬಲಿ ಓಕೆ. ಓಕೆ, ತಿಯರತೆ ಇತ್ತೆ ನಿಕ್ಲು ಪೋದು ವಿಡಿಯೋ ತೂವೊಂದು ಬಂದಾಗ ಎನ್ನ ಮಲ್ಪ ಸ್ವೀಟ್ ಕಾರ್ನ್ ರೆಡಿ ಆಯ್ತು. ಒಂಚೂರು ಮಸಾಲ ಪೂರ ಬಾರ್ದು ಮಿಕ್ಸ್ ಮಲ್ತದ್ದು ತೊಲೆ ರೆಡಿ ಆದ್ ಚಾ ಪರ್ರ ಇತ್ತೆಂಗ್ಲ ರೆಡಿ ಮಲ್ತದಲ್ಲ. ಯಾನ್ ನೆಕ್ ದುಂಬುದ ವಿಡಿಯೋ ನಿಕ್ಲೆ ತೋಜದೆ ನೆಂಚ ಮಲ್ಪೆ ಯಾನ್ ಪಂಡದ. ನಿಕ್ಲೆ ಏರಳ ತೂದಿಜ್ಜಂಡ ಆ ವಿಡಿಯೋದ ಲಿಂಕ್ ನೇಂತಿರ್ತ ಡಿಸ್ಕ್ರಿಪ್ಷನ್ ಪಾರ್ದಿಪ್ಪೆ, ನಿಕ್ಲೆ ಮಿಸ್ ಮನ್ಪದೆ ತೂಲೆ. ಓಕೆ, ಇದು ಜೋಕ್ಲು ಚಾ ಪರೊಂದುಲ್ಲೇರು, ಯಾಲ್ನ ಚಾ ಪರ್ಪೆ. ಅಂಚಾದ್ ಈ ವಿಡಿಯೋ ನಿಡೆಗೆ ಮುಗಿತೊಂದುಲ್ಲೆ. ಎಲ್ಲ ತಿಕ್ಕುಗ ನಮ್ಮ ಅಡೆ ಮುಟ್ಟಗ ನಿಕ್ಲೆ ಕಾತೊಂದು plate. Take care, bye bye.